ಹಾಯ್ ಮಾತಾಡಿಗ್ಲ ಇದು ನಮ್ಮ ಇಲ್ಲದ ಮರ ಟಾಪಿನ ಜಾಂಬು ವೈಟ್ ಜಾಂಬು ಮಸ್ತ್ ಆಪುಂಡು ನೆಟ್ಟು ನಮ್ಮ ಒಂಜಿ ಜ್ಯೂಸ್ ಮಲ್ತೂಕ ನೆಟ್ಟು. ಹಾಯ್ ಫ್ರೆಂಡ್ಸ್, ಒಂದು ನಮ್ಮ ಇಲ್ಲಡೆ ಆತಿನ ಆರ್ಗ್ಯಾನಿಕ್ ಫುಡ್ ಒಂದು ನೆಕ್ ಜಾಂಬು ಅನ್ಪಿರು ವೈಟ್ ಜಾಂಬು ಒಂದು ನೆತ್ತ ಒಂಜಿ ನಮ್ಮ ಜ್ಯೂಸ್ ಮಲ್ಪುಗ ನಮ್ಮ ಇನಿ ಇತ್ತ ಒಂಜಿ 10-15 ಉಂಡು ನೆಂದೇನು ಇತ್ತ ದೆಕ್ಕದು ಕ್ಲೀನ್ ಮಲ್ತದು ನೆನ್ ತುಂಡು ಮಲ್ಪುಗ ಜ್ಯೂಸ್ ತೆಪ್ಪರೆಗ್ ಇತ್ತ ನಮ್ಮ ಒಂಜೊಂಜಿ ಏನು ಕಟ್ ಮಲ್ಪುಗ ಜಾಂಬುನು ನೆಟ್ಟು ಒಂಜಿ ಬೀಜ ಉಂಡು ಅವೆನ್ ದೆಪ್ಪುಗ ಕ್ಲೀನ್ ಮಲ್ತದೀಕ ಇತ್ತ ನಮ್ಮ ವೈಟ್ ಜಾಮ್ ಕಟ್ ಮಲ್ತಾಂಡು ನಾನೊಂದೇನು ಮಿಕ್ಸಿ ಪಾರ್ದು ಜ್ಯೂಸ್ ಮಲ್ಪುಗ ಇತ್ತ ರಡ್ಡಿ ಏಲಕ್ಕಿ ಪಾಡ್ಗ ಒಂಜಿ ಚಿಟಿಕೆ ಉಪ್ಪು ಪಾಡ್ಗ ಬೆಲ್ಲ ನಿಕ್ಲಿಗೆ ಚೀಪೆ ಬೋಡ್ತಿನ ಲೆಕ್ಕ ಪಾಡೋಡು ಕಮ್ಮಿ ಅಂಡ ಕೂಡ ಪಾಡೋಲಿ ಚೀಪೆ ಒಂತೆ ನೀರು ಪಾಡ್ಗ ಗ್ರೈಂಡ್ ಮಾಡ್ತದ ಇತ್ತೆ ನಮ್ಮ ಜ್ಯೂಸ್ ರೆಡಿ ಆಂಡು ನೆಕ್ ಒಂಜಿ ಲೋಟದಾತ ನೀರು ಪಾಡ್ಗ ಒಂಜಿ 2 ಲೋಟದಾತ ದೆನ್ ಸ್ಟ್ರೈನ್ ಮಲ್ಪುಗ ಇತ್ತೆ ನಮ್ಮ ಈ ಜ್ಯೂಸು ನರಿಪುಗ ಒಂಜಿ ಸ್ಟ್ರೈನ್ ಅರ್ದಿಕ ಬಾಜನಗ್ ಇತ್ತೆ ನಮ್ಮ ಜ್ಯೂಸ್ ರೆಡಿ ಆಂಡು ಸೂಪರ್ ಆಯ್ನ ಜ್ಯೂಸ್ ರೆಡಿ ಆಂಡು ನಮ್ಮ ಜಾಂಬು ಜ್ಯೂಸ್ ರೆಡಿ ಆಂಡು ದೆನ್ ನಮ್ಮ ಸರ್ವ್ ಮಲ್ಪುಗ ನೆಕ್ಕೊಂತ ಐಸ್ ಕ್ಯೂಬ್ ಪಾಡ್ಗ ಕೋಲ್ಡು ಸೆಕೆಗೆ ಬಾರಿ ಎಡ್ಡೆ ಹಾಪುಡು ನಮ್ಮೊಂದು ಪರ್ಕ್ ಇತ್ತೆ ಸೂಪರ್ ಆತಂಡು ನಮ್ಮ ಜಾಂಬು ಜ್ಯೂಸ್ ರೆಡಿ ಆತಂಡು ಅಂಚನೆ ನಿಕುಲ್ಲ ಮಲ್ಪಲೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಾಯ್.